ಹಾಯ್ ಹಲೋ ನಮಸ್ಕಾರ ನಿಗಲ್ತು ಒಂದೆಲ್ಲರೂ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನಾಚಲ್ ಉಬಾರಡ್ಕ ಇನ್ನಿ ಉಬಾರ್ದ ಮಾಕಾಳಿ ಅಮ್ಮನ ಮೆಚ್ಚಿ ನೇಮ ಲೈಕ್ ಪೋಂದುಲ್ಲ ಯಾನು ಮುಲ್ತಿ ಯಾನೋರಿ ಬುಕ್ ಅಲ್ತ್ ಪೊಪ್ಪಲ ಲೋಕೇಶ್ ಅನ್ನೆಲ್ಲ ಜಾಯ್ನ್ ಆಗೊಂದಿಲ್ಲೇರಿ ಸಣ್ಣ ಇರೆಗೊಂಜಿ ಕೋಟಿ ಅಟ್ಟಿ ಹಿಡಿದು ಉಬಾರ್ಗೆ ಬರ್ರೆ 1 ಗಂಟೆ ಓಡಾತಾರಿ ಯಾನು ಬಣ್ಣ ಬೂರಿ ಬುಕ್ಕ ಒಂಚೂರು ಗಾಡಿ ಡಿಸ್ಪ್ಲೋ ಮಾಡ್ತಾನೆ ಖಾಲಿ 20 ಕಿಲೋಮೀಟರ್ ಬುಕ್ ಆತೇಟಿ ಬರ್ಬೋದು ಆತೆ ಬುಕ್ ಅವರನ್ನೆಲ್ಲ ಏನು ಅಡ್ಡ ಕಡಬಿಟ್ರೆ ಇರ್ತೇನೆ ಕಡತ್ತಿ ಬುಕ್ ಬರ್ಬೋದು ಅಂಚೆ ಒಂಚೂರು ಲೇಟ್ ಆಗಿ ಸಿದ್ಧಾರ್ಥನಗರ ಲೇಟ್ ಆಗಿ ಅವು ಆ ಕೋಡಿ ಮಾಡಿ ಅಮೇರಿಕಡಿ ಪುಣ್ಣ ಪುತ್ತೂರು ಕೋಡಿ ಆಡಿ ಆ್ಯಕ್ಚುಲಿ ಬರೀ 1/4 ಗಂಟೆ ಅವಳು ಎಲ್ಲ ಹೋಗ್ತೀನಿ ಕರ್ನಾಟಕ ಏನು ಬುಕ್ ಅಲ್ಲ ಉಂಟ ಬರ್ತದೆ ಲೋಕೇಶ್ ಮಾಮ್ ಬೇರೆ ಇಡೀ ಉಬಾರ್ದ ಮಾಮ ತೀರು ಮಾತೆಲ್ಲ ಫಾನೊಂದು ಪೇರಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾಮ ದಕ್ಷಿಣ ವರ್ಲ್ಡ್ ಮಾಮುಡಿ ಮಾಮೂಸ್ ಡೇ ಮಾಮೂಂದ ಲೆಪ್ಪೇರು ಮಾತಲ್ಲ ಒಂಜಿ ಪ್ರೀತಿ ಲೆಪ್ಪೇರು ಅವೊಂಜಿ ನಮ್ಮ ವಿಜಯಕುಮಾರ ಕಲ್ಲಪ್ಪಲಕ ಆರೆ ಅವನು ಸ್ಟಾರ್ಟ್ ಮಾಡ್ತೀನಿ ಮಾಮೂ ಮಾಮೂ ಲೆಪ್ಪೇರೆ ಲೆಪ್ಪೇರೆ ನನ್ನ ಫುಲ್ ಮಾಮೂಯೇ ಮಾಮೂಂದ ಆತನು ಎಡ್ಡೆ ವಿಷಯ ಪುಟ್ಟಣ್ಣ ಬೇರೆ ವರ್ಲ್ಡ್ ಮಾಮುಡೆಗೆ ವರ್ಲ್ಡ್ ಮಾಮುಡೆದ ಅಧ್ಯಕ್ಷರು ನಮ್ಮ ಮಾತೇರಲ್ಲ ಮಾಮು ಮಾಮು ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರಸಿದ್ಧ ಮಾಮು ಮಾಮು ಯಾನು ಕೆಲ ಮಾತಾರಲ್ಲ ನಮ್ಮ ಮಾಮೂನ ಲೆಕ್ಕನ ಚಿಕ್ಕ ಅಂದ್ರೆ ಚಿಕ್ಕ ಆರು ಮಲ್ಲನ ನಮ್ಮ ಗುಣಕರ ಚಿಕ್ಕ ನನ್ನ ಇರಲಿರಿಗೆ ಬರ್ರೆ ನಮ್ಮ ಟೀಮು ಜಾಯ್ನ್ ಆಯ್ರೆ ಗುಣಕರ ಬಂತಾನೆ ಬೇರೆ ಪುಟ್ಟಣ್ಣೆ ಗೊತ್ತುಂಡತ್ತೆ ಬೇರೆ ತೂದು ಗೊತ್ತುಂಡತ್ತ ಸಂಘದೇಯದ ಕ್ಯಾಮ್ರಾಮನ್ ಫೋಟೋಗ್ರಾಫರ್ ನಮ್ಮ ಸಂಘದೇಯದ ಕ್ಯಾಮ್ರಾಮನ್ ಮಾರ್ರಿ ಇರ್ದು ಆಯ್ತಾ ಅನ್ಪ ಸಂಘದೇಯ ಕ್ಯಾಮ್ರಾಮನ್ ಅಂತ ಸಂಘದೇಯ ಪಿಕ್ಚರ್ ಇರು ಅಚ್ಚಲ್ ಬರ್ಕ ಈ ಕ್ರಿಯೇಷನ್ AU ಮಾರಿ ಪ್ರದರ್ಶನ ಇರ್ ಧರ್ಮ ಈತ್ ವ್ಲಾಗ್ಡ್ ಬತ್ತಾರ ಮಾರೆ ಮಲ್ತಾರ ಹೀರೋ ಬಾರಿ ಗ್ರೇಟ್ ಮಲ್ತಾರ ಈತ್ ವ್ಲಾಗ್ಡ್ ಬತ್ತಾರ ಆಂಡಲ ಇರ್ ಫಿಲ್ಮ್ ಪೂರ ಮಲ್ಪಲೆ ಒಂಜಿ ಸೋಕು ಸೋಕುದ ಅವ್ ಮನ್ಪುಗ ಹೀರೋ ಅದು ಬರ್ಪಾನೆ ಟೋಪನ್ ಇದು ಬರ್ಪಾನೆ ಟೋಪನ್ ಬಾರ್ದು ಬರ್ಪಾಗೇರಿ ಈರೇನು ಹೀರೋ ಮನ್ಪುಡ್ದು ಮನಸ್ಸುಂಡು ಕುಜಲ್ಗದ ಆಯ್ತು ಅನ್ಬಿಡ ಟೋಪನ್ ಮಾಡಕ ವ್ಲಾಗ್ಡ್ ಮಾಡ್ಕನ್ ಶ್ರೀಮತಿ ಆಶಾ ಕಲ್ಲುರಾಯ, ದ್ರೌಪದಿಯಾಗಿ ನಾನು ವೀಣಾ ಸರಸ್ವತಿ ನಿಗ್ಗಣ್ಣಾಯ, ಹನುಮಂತನಾಗಿ ನಿಮ್ಮೂರಿನ ಒಬ್ಬ ಪ್ರತಿಭೆ ಶ್ರೀಮತಿ ಗೀತಾ ಅನಂತಕೃಷ್ಣ ಪುತ್ತಣ್ಣಾಯ. ಬಾಲ್ಯದ ಕೈಬಾತ ನೋಡಿಗೆ ಬಾಲ್ಯದ ಕೈಬಾತಲ್ಲಿ ಅನೌನ್ಸ್ ಮಾಡ್ತಂದಿಲ್ಲ ತಪ್ಪದೇ ರೀ ಶ್ಯಾಮಣ್ಣ ನಮಸ್ಕಾರ ಈರೆಲ್ಲೇ ಉಕ್ರೇನ್ಗೆ ಹೋದು ಬರೋಡೆಲ್ಲೇ ಗೊತ್ತಾಂಡ ಯುಕ್ರೇನ್ ರಷ್ಯಾ
ಮಂಗಳಪ್ಪ ಮೆಚ್ಚಿ ಇನಿ ಮೂಜಿ ಮಕ್ಕಾಂಡಿ ಇನಿ ಮಂಗಳಪ್ಪ ಮೆಚ್ಚಿ ಜನ ಕಂಡಾಟ ಈ ಸಮಯ ನೀತಿ ಜನ ತೂತಿಜಿ ಇನಿ ಜನ ಸಂಖ್ಯೆ ಸಂತೆರು ಕಂಡಾಟ ಬೈದಿನಿ ಅಂಜನೆ ಈ ಸರ್ತಿ ಮೆಚ್ಚಿ ಬಂಡ ರೈಸಿದ್ದೀನಿ ಈ ಸರ್ತಿ ಮೆಚ್ಚಿ ಬಾರಿ ಖುಷಿ ಅಂಡ ಅಂಜೆ ದೇವ್ರ ನೆಕ್ಸ್ಟ್ ದರ್ಶನ ಬರೋ ಮಲ್ತದೆ ಸುದಕ್ಕೆ ಜೈದ ಇಂಜಿನ ದಾಯ್ತಾಂಡ ರಾಧನ ಮಂಡ್ಯ ಕುಲ್ಲುಗ ಅಂಚೆ ಕುಲ್ಲೆ ಅಂಚೆ ಕುಲ್ಲುದ ಕೈ ಕೊರ್ದು ಇಂಚು ಬತ್ತು ಇಂಚು ಅವ ಅಟ್ಟೆ ಕುಲ್ಲೋಡು ಅವ ಪ್ಯಾಂಟ್ ಬರಿ ಪರ ಪ್ಯಾಂಟ್ ಅತಿತ್ತೆ ತುಂಬುದರ ಕತ್ತೆ ನಾನು ಕಂಡಾಟ ತೋರತ್ತೆ ಅಂಚ ಟೋಟಲ್ 8 kg ಜಾಸ್ತಿ ಆಗ್ತದೆ ಇದು ತುಂಬದ ಫ್ಯಾಂಟ್ ಓಲ 8 kg ವೇಸ್ಟೇಜ್ ಬುಕ್ 20 kg ತುಂಬದ ಫ್ಯಾಂಟ್ ಓಲ 240 ರೂಪಾಯಿ ಅಂತ ಅನಿತ 480 ರೂಪಾಯಿ ಅಂಡ್ ತುಂಬದ ಫ್ಯಾಂಟ್ ಬಂಡ ಸ್ಟೈಲ್ ಕರೆಕ್ಟ್ ಆಗ್ಬೋದು ಅಂಚ ಅಂಚ ಕುಲ್ಲರ್ ಲಕ್ಕ ಬರಬಾರ್ದು ಸ್ಟೈಲ್ ದಾಗಿ ಇದು ಬರಬೇಕ ಏರ್ ಬಂಡ ಕೋರ್ಟ್ 30 ರೋಟಿ ಡಾಲಿ ಸೇವ್ ಮಾಡ್ತಿದ್ದೆ ವರ್ಷವು ಕೋರ್ಟ್ ಸೇವ್ ಅನ್ನತ್ತೆ ಇದು ನಾನವರ ಪುಣ್ಯದೇವರ ಬೈನಿ ಮದ್ಮೇರ ತುಂಬು ಅದು ಮೇರ ತುಂಬು ಎನ್ನ ಸಂಬಂಧದ ಮಗಲರ್ತಿ ಬಂಡಲು ಲೋಕೇಶಣ್ಣ ನಿಮಗೆ ಹುಡುಗಿ ನಮ್ಮ ಮನೆ ಹತ್ರದುಂಟು ಬನ್ನಿ ನೋಡ್ಲಿಕ್ಕೆ ಬನ್ನಿ ಹೌದು ತೂದು ಬರ ಪುಣ್ಣ ಅವನು ಅದು ಸೀದಾ ಬತ್ತ ಪನ್ನಡ ಬಂಡೆ ಅಂದ ಮಾರದು ಕೀನು ಇಂಚ ಕೀನು ಮೆಲ್ಲ ಬೋದು ಕೀನು ಪನ್ನಡ ಮಾತ್ರ ಕೀನು ಕೀನು ಹೊರ್ಚು ಬಂಡೆ ಅಲ್ಲಿ ಬೋದು ಮೆಲ್ಲ ಕೊಂಡೆ ಇದು ನಿಂಗೆ ಹೇಗಾಯ್ತು ನನಗೆ ಗೊತ್ತಿಲ್ಲ ಹುಡುಗನ ಅಪ್ಪನಿಗೆ ಆಗ್ಬೋದು ಅಂತ ಆಗಿದೆ ಅಪ್ಪನಿಗೆ ಆಗ್ಬೋದು ಹುಡುಗ ಬರಲಿಲ್ಲ ಹುಡುಗ ನಾನು ಪೊಣ್ಣ ಅಣ್ಣನ ಅಪ್ಪ ಅಮ್ಮೆ ಅಂದು ಕೂಜಾಲು ಹೋಗಿ ತಿಂದಿದ್ದೆ ನಾನು ಬಂಡೆ ಅಲ್ಲ ನನಗೇನು ಚಂಚನೆ ಪಡ್ಡ ಒಂದು ಖುಷಿಯನ್ನು ಗೊತ್ತಿಲ್ಲ ತಲೆ ಕೂಜಾಲು ಹೋದು ಬಾರಿ ಆರಿತ್ತವೆ ನೀವು ವ್ಲಾಗ್ ತಗೊಂಡಿತ್ತೇರಣ್ಣ ಏರು ಇದು ಪಣ್ಣಾರು ನೋಡಪ್ಪ ಅರ್ಲ ಜಾಲಿ ಮಾಡ್ಬಾರ್ದು ಇದು ಮಾತೆಲ್ಲ ಉಂಡಿರಿ ಮತ್ತೆ ಕುಜಲ್ದಿರಿ ಹೆಂಗೆ ಬರ್ಚಿ ಕುಜಲ್ದಿದ್ದು ಕೆಲವು ಟೋಪರ್ ಬಂಡ ಬೊಕ್ಕ ಇಲ್ಲಲ್ಬೋದು ಸುಮಾರು ಜನ ಉಳ್ಳೇರಿ ಹೆಲ್ಮೆಟ್ ದೆಪ್ಪನಾಗ ಒಂಜಿ ಕೈ ಹೆಲ್ಮೆಟ್ ಬೊಯ್ ಒಟ್ಟಿಗೆ ಬೊಕ್ಕ ಸುರುತ ಸಂಬಂಧ ಹಾಕ್ಲಿಗೆ ಗುರ್ತ ದಿಕ್ಕಿ ಜನ ಮದ್ಮೆ ಒಟ್ಟಿಗೆ ಹಣ್ಣು ಒಲ್ಲಿ ಟೋಪ್ ಬಂದಿತ್ತು ಇಟ್ಟಿಗೆ ಇಲ್ಲದು ಅವು ಕಿರಿಕಿರಿ ಮುಡಿಕಿ ಸೆಕೆ ಕೂರಿ ಏರಾಗವು ಕಡ್ಡಿ ಬಾಡ್ದು ಕಿರುಂಬಡವು ಆಯ್ತು ಹೇಟ ನೈಕೆ ಇಂಚೆ ನೆಪ್ಪಗೆ ಎಕ್ಸಸೈಸ್ ಮಾಡು ಇತ್ತದ ಫುಡ್ ಉಂಡತೆ ಪೂರ ಪಾಯ್ಸನ್ ಫುಡ್ ಪೂರ ಪಾಯ್ಸನ್ ನಮ್ಮ ಐನಾತ್ ಇಂಜಿನ್ ಕೊಡ್ತದೆ ನಮ್ಮ ದೇಹಕ್ಕೆ ಉಂಡ ನಮ್ಮ ಬಾಡಿ ಪೂರ ಐನಾತ್ ನಮ್ಮ ಬಂಜಿ ಬತ್ತನಿಂದ ಎಕ್ಸಸೈಸ್ ಈ ಬಂಜಿ ಬರೋ ಕಾರಣ ಉಂಟು ಅವ ಬಂಡ ಆಯ್ತು ಡೈಲಿ 4 ಗಂಟೆ ಕ್ರಿಕೆಟ್ ಒಬ್ಬರಿಗೆ ಮೊಬೈಲ್ ಡೈಲಿ 4 ಗಂಟೆಗೆ ಹೋಗ್ತೀರಾ ಯಾನೈತೆ ಗುಬ್ಬೇನೆ ಮೊಬೈಲ್ ರಾತ್ರಿ ಎಲ್ಲ ಗುಬ್ಬೇನೆ ಒಬ್ಬೈತೆ ಅಂಡ ಯಾರು ಮೊಬೈಲ್ ಯೂಸ್ ಮಾಡ್ಬೇಕು ಅಂದ ಒಂದು ದೀಪನ ಮಾತ್ರ ಕಾಲ್ ಮಾತ್ರ ಸುದಕ್ಕೆ ಕಾಲ್ ಬರಿಯರ್ಲ ಮಲ್ಪೇರ್ಲ ಬೊಕ್ಕ ಏಪಣ್ಣ ದಿನಕ್ಕೊಂಜಿ ಅರ್ಧ ಗಂಟೆ ಮಾತ್ರ ವಾಟ್ಸಪ್ ತೂಪುನೆ ಬೇಕಾ ಫೇಸ್ಬುಕ್ ಆತ್ಲಿ ದಿನಕ್ಕೊಂಜಿ 5 ನಿಮಿಷ 10 ನಿಮಿಷ ಮೊಬೈಲ್ ಹವ್ಯಾಸದಲ್ಲ ಮೊಬೈಲ್ ಪತ್ತುಂದು ಆರು ಏಪ ಮೊಬೈಲ್ದ ಚಾರ್ಜ್ ಕಮ್ಮಿ ಉಂಟು ಅಪ್ಪಗ ಮಾತ್ರ ತಿರ್ತಿದ್ದು ಅಗತ್ಯನೇ ಒಕ್ಕಡೆ ತುಳ್ಳು ಬಂದ್ರೆ ಅಲ್ಲಿ ಉತ್ತಮ ಹಾಲತ್ತೀನಿ ಪವರ್ ಬ್ಯಾಂಕ್ ದೆಪ್ಪುಂಡು ಗಡ್ಡ ತಂಗಿ ಗಡ್ಡ ಮಿಷನ್ ಸಿಗ್ಬೋದು ಮಿಷನ್ ಟ್ರಿಮ್ ಅಂತ ನಿತ್ತೆ ಈ ಕೊರೋನಾ ಬರ್ತಿದ್ದ ಏನೈತೆ ಟ್ರಿಮ್ ಪುರ್ಸೋದಿ ಬಿಸಿ ಬಲ್ಪ ಲೆಕ್ಕ ಬೆಟ್ಟಿಗೆ ಕೊಂಚ ಅರ್ಧ ಮುಕ್ಕಾಲು ಗಂಟೆ ಎಂದು ಮಲ್ಪೇವೆ ಜಾಗಿಂಗ್ ಬರ್ಬೋದು ಎಕ್ಸಸೈಸ್ ಮಲ್ತಾನೆ ಜಾಗಿಂಗ್ ಎಕ್ಸಸೈಸ್ 5:30 ಜರ್ಮನ್ನ ಈ ಅಂಗಡಿಗೆ ಒಂದು ನಮಗೆ 12 ಗಂಟೆ ಹೋಲು ಅವು ಈರಿ 70 ಸ್ಟುಡಿಯೋ ಪಿಕ್ಚರ್ ಯಾನಂಡ ಬೇನೆ ಬಿದ್ದೆ ಫಂಕ್ಷನ್ಗೆ ಹೋಗ್ನ ಈ ಅಂಗಡಿ ಪೂಡತ್ತ ಈರಿ ಫಂಕ್ಷನ್ ಒಳಗೆ ಇರಿ ಗೊತ್ತಾಗ್ಬಿಡ ಈರೆ 6 ಗಂಟೆ ಹಾಕೋದು ಹೋಗ್ಬಿದ್ದಾರ ಯಾನೈತಿ ಕರೆಕ್ಟ್ 9 o'clock ಏನು ಬರುತ್ತೆ ಆಯ್ಕೆ ಅದ ನೈಟ್ ಪೂರ ಬರುತ್ತೆ ನೈಟ್ ಏನು ತುಂಬದ ಮೊಬೈಲ್ ಬಂದಂಗೆ ಭಾರಿ ಇರೋದು ನಾನು ಇತ್ತ ಚೂರು ವಾಟ್ಸಪ್ ಫೇಸ್ಬುಕ್ ದೂರ ಒಂದಿಲ್ಲ ಬೇರೆ ಬೇರೆ ಬುಕ್ ಒಂಚೆ ಕತೆ ಗೊತ್ತುಂಡ ಪುಟ್ಟಣ್ಣ ಆರು ಲಾಕ್ಡೌನ್ ಟೈಮ್ ಫೋನ್ ಒಂದು ಇತ್ತರಿಗೆ ಬೇರೊಂದು
ಶೇ ಅಂಗಡಿ ಓಪನ್ ಮನ್ಪೇರ್ನೇ ಒಂದು ಇಜ್ಜಿ ದಾಯ್ತಾನ್ ಲಾಕ್ಡೌನ್ ಕ್ಲೋಸ್ ಅಂಡ್ ಬುಕ್ಕ ಬತ್ತಮ್ ನನಗೆ ಶೇ ರಜೆ ಎಲ್ಲ ಇಜ್ಜಿ ಮಾಡ ರಜೆ ಮಾಡದೆ ತುಂಬ ದಿವಸ ಆಯ್ತು ಉಬಾರ ಬಂದಾಗ ಅಂಗಡಿ ಓಪನ್ ಅಂತ ಶುರು ಕಂಜಿ ಓಪನ್ ದಪ್ಪನ ಖುಷಿ ಅಂಡಿ ರಡ್ಡು ಮುಗಿದನಾಗ ಶಾ ಇಲ್ಲದ ಕುಲುಗುಲುದು ಇಲ್ಲದ ಕುಲುಗಲ್ಲ ಬುಕ್ಕ ಸ್ವಲ್ಪ ಬತ್ತ ಸಟ್ಟ ಅಂಡಿ ಎಂಚಾಂಡು ಗೋಬಿ ತೊಂದರೆ നല്ല ಟೇಸ್ಟ್ ಇದ್ದು ಜಾನು ತೊಂದರೆ ಎಡ್ಡೆ ತೊಂದರೆ ಗೋಬಿ ತಾಂಡೆ ಅಂದು ಜಾತ್ರೆದ ಧೂಳು ಬೂರು ಬತ್ತದು ಎಡ್ಡೆ ಬೇತೆ ಅವು ತೇಜಸ್ವಿ SM ಬೆಳಿಗ್ಗೆ ಮಾಡಬೇಕಾಗಿದೆ ನಾವು 4 ಜನ ಇದ್ದೀವಿ ಪಲಾಯ ಕಟ್ಟ ಮರತ್ತ ಪಲಾಯ ಮತ್ತೆ ಮೈಸೂರು ನಮ್ಮ ದೇವಸ್ಥಾನ ಕೂಡ ಓದುವತ್ತ ಭಾರಿ ಖುಷಿ ಅಂದ ಲೋಕೇಶ್ ಮಮ್ಮಂಗೆ ಸಿಗಿತ್ತಲ್ಲ ಟೈಮ್ ಪಾಸ್ ಅರುಣ್ ಎಡ್ಡೆ ಕಲಾವಿದರೆ ಕಾರಣ ಪಂಡ್ರೆ ಕೊಂಡ ಸುಮಾರು ಉಂಟು ಪೂರ ಪಂಡಿಂದ ವಿಷಯ ಎಲ್ಲ ಹರಡೆಪ್ಪುಂಡು ನಾನು ಸುಮಾರು ಕಲ್ತೆ ಯಾರನ್ನೊಟ್ಟಿಗೆ ಬೋದು ಅಂದ ಎಂಚಿನವ್ರ ಕಲ್ತಾರೆ ಎಡ್ಡೆ ವಿಷಯ ಎಡ್ಡೆಲ್ಲ ಉಂಡು ಆತೆ ಹಾಲ ಉಂಡು ಕರೆಕ್ಟ್ ಅದಕ್ಕೆ ನೋಡು ಗುಣಕರಜ್ಞ ಎಡ್ಡೆಗೆ ನೋಡು ಅಂಗನವಾಡಿ ಗುಣಕರಂಗನವಾಡಿ ಆರನಂಜಿ ಪತವರಡತ ಈ ವ್ಲಾಗ್ ಗೊಂಜಿ ಬೇರೆ ಸ್ಟುಡಿಯೋಡವರ ಈಗ ನೆನಪಿನಾಗುಂಟದ್ದು ಹೆಚ್ಚಲ್ಲ ಎಕ್ಸೈಸ್ ಮಾಡ್ತಿಲ್ಲ ತುಂಬ ನನಗೆ ಬೇರೆ ಹೋಯ್ತಿಲ್ಲ ಕಾಪು ಎಕ್ಸೈಸ್ ಕರೆಕ್ಟ್ ಅವು ಮುರಣಿ ಮೇರಡ್ಡ ಹೊತ್ತನ ತೀರಿಗೆ ಅಂಚ ಬೇರೆ ಇತ್ತೆ ಕರೆಕ್ಟ್ ಆಯ್ತು ಬಂಜಿ ಮಲ್ಲೆ ಉಂಟು ಬಿರೋ ಇಪ್ಪೇರೆ ಎದುರೇ ವೈಪುಣ ಪುಟ್ಟಣ್ಣ ಸಂಗತಿಯ ಶೂಟಿಂಗ್ ಏನು ಆಸ್ಪತ್ರೆ ಬಾರಿ ಸೋಗ್ ಪೇಂಟ್ ಅದನ್ನು ಬದಲಾವಣೆ ಆ ಒಂದುಂಡು ಅಚ್ಚಲ್ದಾರ ನಂಗೆ ಮೈಮೆ ಏಯು ಕ್ರಿಯೇಷನ್ಸ್ ಮಾರಿ ಮೈಮೆ ಈರಂಜಿ ಧರ್ಮಗು ಸರಿ ಎಂತ ಕಡಲಿನ ಪನ್ನಗ ಅಂದಿನ ಜಾಬು ಉದರ್ಸೇಂಜ ಬರೋಲಿ ನಾವು ಮೆಚ್ಚಿದ ಜಾತ್ರೆಗೆ ಹೋದು ಬತ್ತದ ನನ್ನ ರಾಧಣ್ಣಿ ಆಚಲು ಬೇಗ ಇಲ್ಲಡೆ ಓಪನ್ ಇಟ್ಟಿಲ್ಲೇರಿ ಅಂಚೆ ಅಲ್ಲ ಐನತ್ತು ಬೇಗ ಇಲ್ಲಡೆ ಓಪನ್ ಇಟ್ಟಿಲ್ಲೇರಿ ಬೇರೆ ಪುಟ್ಟಣ್ಣ ಉಂಟು ಪೂರ ನೋಡ್ಸಿ ಬೇರೆ ಅಂಚೆ ನಮ್ಮ ಲಕ್ಷ್ಮಣ ಆರ್ಕೆಡ್ದ ಓನರ್ ರಾಮ ಲಕ್ಷ್ಮಣದ ಓನರ್ ಅಂಚ ನನ್ನ ಎತ್ತ ಎಂಡ್ ಮಲ್ಪ ನಂಜಿ ಕಾರ್ಯಕ್ರಮ ಉಡಲ್ಲ ಅಂಚ ತುಗಿನಾಕ್ಲು ಮಾತ್ರ ಏನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಲ್ಪಲೆ ಅಂಚನೆ ಸಪೋರ್ಟ್ ಕೊರ್ಲೆ ಮರಪ್ಪನು ಮಾರೆ ಹೆಂಗ್ ಮರಪ್ಪ ಎತ್ತನೇ ಕ್ಲಾಸ್ ಕಲ್ತನ ಬೇರೆ ನನ್ನ ಅಚ್ಚ ನನ್ನೆಲ್ಲ ಕೆಲವೊಬ್ರ ಮೂವಿ ಮಲ್ಪೇರಲ್ಲೇರಿ ಮರಳಿ ಒಂಜಿ ಸಂಗತಿ ಮೂವಿ ಮಲ್ತೇರಿ ಬೇಗ ಬರುಡಿಗೆ ಕೈ ಬಡ್ಚಿ ಟಾಪ್ ಆತನ ಅಂಚನೆ ಅಂಚ ನನ್ನೆಲ್ಲ ಒಂಜಿ ಐನಾತ್ ಜಾಸ್ತಿ ಮೂವಿ ಮಲ್ಪಲೆ ಎಡ್ಡ ಪಬ್ಲಿಸಿಟಿ ಆವಡ್ ಬೊಕ ಮಲ್ಲ ಪಿಕ್ಚರ್ ಒಂಜಿ ದೆಪ್ಲೆಕ ಯಾವಡ್ ಮೂವೀಸ್ ಪಿಕ್ಚರ್ ಬೇರೆ ಮಲ್ಲ ಪಿಕ್ಚರ್ ಇಂದ ಶಾರ್ಟ್ ಮೂವಿ ಮಲ್ಲ 3 ಗಂಟೆ ಉಂಟು 3 ಗಂಟೆ ಪಲ್ಲೆ ದೇವರ ಕಣ್ಣು ಕುಲ ಬಂಜಿ ಮಲ್ಲ ಅಂಗಿದ ಗುಬ್ಬಿರಟ್ಟು ಒಂದುಂಡು ಲೋಕೇಶ್ ಬಸ್ ಸ್ಟ್ಯಾಂಡ್ ಆರೀತಿ ಬಸ್ ಸ್ಟ್ಯಾಂಡ್ ಜೆಪ್ನಾಗೆ ಜಾಸ್ತಿ ₹10 ಈ ವ್ಲಾಗ್ ನೋಡಿ ಇದಕ್ಕೆ ಎಂಡ್ ಮಾಡ್ತದಲ್ಲ ಕ್ರಿಶ್ಚಿಯನ್ಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂಪ್ಲೆ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಕಮೆಂಟ್ ಮಂಪ್ಲೆ ಬೊಕ್ಕ ಸೈಡ್ ಬೆಲ್ ಬಟನ್ ಒತ್ತಲೇ